ನಮಸ್ಕಾರ ಎನ್ನ ಮಾತನ್ನ ಕಣಕ್ಲಿ ಇನ್ನೊಂಜಿ ಏನು ಕತೆ ಬಂತೆ ಈ ಕತೆ ಬಗ್ಗೆ ನಿಕ್ಲಿ ಒಂಜಿ ದುಂಬು ಏನು ಸುರುಕು ಮಾಡೋದು ಅದೊಂದು ಕೆಲವರೆ ಕತೆ ಇಷ್ಟ ಇಜ್ಜಿಂದ ನಿಕ್ಲಿ ಈ ವಿಡಿಯೋನ ತೂವರ್ಚಿ ಸ್ಕಿಪ್ ಮಂತ್ ಬಿಡ್ಲಿ ಪೋಡಂಚವು ಬೇತೆ ವಿಡಿಯೋನ ತೂಲಿ ಇಷ್ಟ ಇತ್ತು ನಿಕ್ಲಿ ಎಮೋಷನಲ್ ಮ್ಯಾನ್ ಅಂಡ ಒಂಜಿ ಆಸಕ್ತಿಕರ ಜನಕ್ಲಾಡ ಇಂಟ್ರೆಸ್ಟ್ ಜನಕ್ಲಾಡ ಈ ಕತೆಯನ್ನು ಪೂರ್ತಿ ತೂಲಿ ಒಂದೊಂಜಿ ಮೋಟಿವೇಶನ್ ಸ್ಟೋರಿನ ಪನೊಲಿ ಅಂಚನೊಂದು ಮಾತ ಧರ್ಮದಕ್ಲೆಗಳ ಸೂಕ್ತವಾಯಿನ ಕತೆ ನಮ್ಮ ಆಧ್ಯಾತ್ಮಿಕ ವಿಷಯದ ಬಗ್ಗೆ ಎಲ್ಯ ವಿವರಣೆ ಈ ಕತೆ ಟುಂಡು ಅಂಚೆ ನಡೆದಾದ ನಿಕ್ಲಿ ತೂಪುನಾಡ ಈ ವಿಡಿಯೋನ ಪೂರ್ತಿ ಅದು ತೂಲಿ ಅಂಚನೆ ಕಮೆಂಟ್ ಎಂಚಾತ ಎಡ್ಡಾತ ಕಮೆಂಟ್ ಬಂದು ಅಂಚನೆ ವಿಡಿಯೋನ ಲೈಕ್ ಮಲ್ಪಲಿ ಎನ್ನ ಚಾನಲ್ ನಿಕ್ಲಿ ಸುರು ತೂಪುನಂಡ ತಪ್ಪಂದ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತದ್ದು ಈಗ ಸಪೋರ್ಟ್ ಮಲ್ಪಲಿ ಅಂಚನೆ ಮಾತ ನಿಕ್ಲ ದೋಸ್ತಿನಕ್ಲಿ ಈ ವಿಡಿಯೋದ ಲಿಂಕ್ನ ಶೇರ್ ಮಲ್ಪಲಿ ಅಂಚನೆ ಬಳಿ ಸ್ಟಾರ್ಟ್ ಅನ್ಪುಗ ಇನ್ನೊಂದು ಕತೆ ಸ್ಟಾರ್ಟ್ ಅಪ್ ದೇವಲೋಕಡು ಪಂಡ ದೇವೇರ್ನ ಲೋಕಡು ಅಡೆಗೂ ದೇವರನೊಂಜಿ ದೂತೇರು ಭೂಮಿಡಿ ಪ್ರಪಂಚ ತಿರ್ಗದು ದೇವರನ್ನ ಸ್ವರ್ಗಕ್ಕೆ ಬರೋದಿಲ್ಲ ಬಾರಿ ಬೇಜಾರಡಿಂಚೆ ಬರೋದಿಲ್ಲ ಅಂಜನಾಗ ದೇವರಿಗೆ ಏ ಇರ್ತಾನೆ ಮರೆ ಬಾರಿ ಮಂಡೆ ಬೆಚ್ಚರ ಬರೋದಿಲ್ಲ ಇಂಚಿನ ವಿಷಯ ದಾದ ವಿಷಯ ಅಂಚನ ದೂತೇರು ಬಂಡೇರಿ ಹೆಂಗೆ ಬಾರಿ ಮಂಡೆ ಬೆಚ್ಚದ ಅದ ಬಂಡ ಪ್ರಪಂಚದ ಏರ್ಲ ಪ್ರೇಯರ್ ಮಲ್ಪಿಜೇರಿ ಪ್ರಾರ್ಥನೆ ಮಲ್ಪಿಜೇರಿ ಈರ್ನ ಸ್ತುತಿ ಮಲ್ಪಿಜೇರಿ ಈರ್ನ ಇರೇ ಗೌರವ ಕೊರೊಂದಿಜ್ಜೇರಿ ಮಾತೆರ್ಲ ಅಕ್ಲಕ್ಲ ಭೋಗವಿಲಾಸದ ಉಳ್ಳಿ ಇಟ್ಟು ಅಂಜನ ದೇವರ ಆಶ್ಚರ್ಯ ಅಂತ ಈ ಸರಿ ಅಂದೇನು ಕರೆಕ್ಟ್ ತೂಯೆ ಮಾತೆಲ್ಲ ಅಕ್ಲಕ್ಲ ಭೋಗವಿಲಾಸದ ಉಳ್ಳಿರು ಈರಿನೆಲ್ಲ ಸ್ತುತಿ ಮಲ್ತೊಂದಿಜ್ಜೇರಿ ಪಂಡು ಜನ ಪಂಡ ಚೆನ್ನಾಗ ದೇವರು ಬಂಡೇರು ಎಂಜಿನ ನೋಡ್ನಿತ್ತೆ ಅಂಜನ ದೂತಿ ಪಂಡೆ ಈರು ದಾಲ ಮಂಡೆ ಚೊಂದು ಪಡಿಸಿ ಮಾತೆರನ್ನ ಒಂಜಿ ಎಡ್ಡೆ ಮಂಜಿನ ಪ್ರಯತ್ನ ಮಾತ್ರ ಎಡ್ಡೆ ನಮ್ಮ ಪಂಡ ಮಾತ ಜನಕ್ಲೆಲ್ಲ ಒಂಜಿ ದೇವೇರ್ನ ಒಗ್ಗಟ್ಟು ಉಪ್ಪು ನಂಚಿತ್ತನಂಜಿ ಪಂಡ ಒಂಜಿ ಸತ್ಯನ್ ಪಂಡ ಕ್ರಿಯೇಟರ್ನ ನಮ್ಮ ನಂಚಿತ್ತನಂಜಿ ಆರೇನು ಪ್ರೀತಿ ಮಂಜ ದೇವರನ್ನ ನಮ್ಮ ನಂಚಿತ್ತನಂಜಿ ಜನಕ್ಲಾದು ಈ ಪ್ರಪಂಚ ತಕ್ಲಿತ್ತಿನ ಅಡ್ಡೆ ಅಕ್ಲೇನ ಎಂಜಿನ ಒಂಜಿ ಮನಸ್ಸು ತಿರ್ಗಾ ಒಂಜಿ ಪ್ರಯತ್ನ ಇರು ಮಲ್ಪಲೆ ಬಂದು ದೇವರ ಜನ ಪಂಡ ಅಂಚನಾಗ ದೇವ್ರು ಕುಡೂರಿನಲ್ಲಿತ್ತೀರು ಆ ಜನ ಪಂಡ ದೇವರುಡ ಎಂಜಿನ ದೇವ್ರಿ ಅತ್ತು ಇವರ ಪ್ರಪಂಚಕ್ಕೆ ಪೋತೂಲ ಸರಿಯಾದ ತೂಲ ಏರು ಮತ ದೇವರುಡ ಪಂಡ ಏನಡ ಏರು ಮತ ಪ್ರೇರ್ಥನೆ ಮಂತೊಂದಿಜ್ಜೇರಿ ಏರು ಅಕ್ಲಾಕ್ಲ ಭೋಗವಿಲಸರು ಉಳ್ಳೇರು ಪಂಡು ತೂಳ ಪಂಡು ದೇವ್ರು ಪಂಪೇರು ಅಂಜನ ಈ ಜನಕ್ಕೆ ಮಂಡೆ ಬೆಚ್ಚಾನ ಫಸ್ಟ್ ಬತ್ತ ಜನಕ್ಕೆ ಶೇ ಇಂಚಿನ ಮಾರಿ ಅನ್ನಡ ದೇವರ ಸಂಶಯ ಈ ತೆಡ್ಡ ದೇವರದ್ರ ಅನ್ನಡ ಸಂಶಯ ಪಡೆಯಿರತ್ತ ಪಂಡು ಈ ಥಿಂಕಿಂಗ್ ಮಂತಲ್ಲಿ ಐಂತುದು ದೇವರು ಮೇಡ ಪಂಡೇರಿ ಜಂಟ ಈ ತೂಲ ಈ ಭೂಮಿ ಪೋದು ಏರೇರ್ನ ಮಂಡೆಡು ಕೆಂಪು ಕಿರಣ ಇಜ್ಜಿ ಅನ್ನಕ್ಕೆ ದೇವರನ್ನ ಪ್ರಾರ್ಥನೆ ಮಂತೊಂದು ಇಜ್ಜೇರಿ ಅಂತ ಅರ್ಥ ಕೆಂಪು ಕಿರಣ ಏರಡ ಬರ ಉಂಡು ಅಕ್ಲೇನು ದಾಲ ಮನ್ ಪುಡ್ಚಿ ಕೆಂಪು ಕಿರಣ ಏರಡ ಇಜ್ಜಿ ಅಕ್ಲೆ ಮಾತ ಕೆರ್ದು ಬಿಡ್ಲ ಅಂದು ದೇವರು ನಾನು ಕಡಪೇರು ಈ ಜನ ಸೀದಾ ಪೋಂಡು ಬಿರುಗಾಳಿದಲಕ್ಕ ಭಯಂಕರವಾದ ಪ್ರಕೋಪಾಡು ಕೋಪಾಡು ತಾಪಾಡು ರೋಗ ರುಜಿನಾದ ಬತ್ತುಂಡು ಪ್ರಪಂಚ ಬತ್ತ ತೂನಾಗ ಮಾತ್ತೆರಡಲ್ಲ ಕೆಂಪು ಕಿರಣ ಉಂಡು ದೇವ್ರು ಬಂತೇರಿ ಕೆಂಪು ಕಿರಣ ತಗಲೆ ಮುಟ್ರಿ ಜಾಕಲೆ ಪ್ರೇಯರ್ ಮಂತುದಿಲ್ಲ ಈ ಜನಕ್ಕೆ ಆಶ್ಚರ್ಯನೆ ದೂತೇರು ಫಸ್ಟ್ ಬತ್ತು ಬಂತೀರು ಆ ಜನ ದೇವರ ಏರ್ಲ ಪ್ರಾರ್ಥನೆ ಮಂತೊಂದಿಜ್ಜೇರಿ ಇತ್ತೆ ಅಂತುಪ್ಪೆ ಮಾತೆರ್ಲ ಪ್ರೇಯರ್ ಮಂತೊಂದುಲ್ಲೇರು ಪ್ರಪಂಚ ಪುತ್ತಿಯವರೆಲ್ಲ ಪ್ರೇಯರ್ ಮಂತೊಂದುಲ್ಲೇರು ಶ್ರೀಮಂತೆ ಬಡವೆ ರೋಗದ ಜನಕ್ಕೆ ಮಾತೆರ್ಲ ಪ್ರಾರ್ಥನೆ ಮಂತೊಂದುಲ್ಲೇರು ಆ ಜನ ಸುಳ್ಳು ಪಂಡ್ರು ನಾ ದೇವರ ನೀವು ಆಶ್ಚರ್ಯ ಉಂಟು ಏರನ್ನ ಕೆರಿರ ಬಳ್ಳಿ ಒಂದು ಸೀದಾ ತಿರುಗಿ ದೇವ್ರ ನಡುವೆ ದೇವರ ಪಂಡೆ ದೇವರೇ ಆರು ಸುಳ್ಳು ಪಂಡೇರು ಮರನೆ ಪೂರೆಲ್ಲ ಪ್ರೇಯರ್ ಮಂತೊಂದುಲ್ಲೇರು ಮಾತೆರೆಲ್ಲ ಕೆಂಪು ಕೇರಣ ಉಂಡೆ ನಾನು ಕರೆಕ್ಟ್ ಅದು ತೂಯೆ ಮಾತೆರ್ಲ ಪ್ರೇಯರ್ ಮಂತೊಂದುಲ್ಲೇರು ಪಂಡು ಅದು ತೇರ್ಪಂಡೇರು ಆ ಜನ ದೇವರು ಉಂಡೇರು ಈ ಸರಿಯಾದ ತೂಯನ ಅಂದೇನು ಕರೆಕ್ಟ್ ಆತೂಯ ಮಾತ್ರೆಯಲ್ಲಿ ಕೆಂಪು ಕಿರಣ ಉಂಡು ಈ ನನರ ಪೋದು ಯಾಕಲ ಮನಸ್ಸು ತಲಾಯ್ಪೋತಲ್ಲ ಪಂಡಾಕೆ ಮನಸ್ಸು ತಲಾಯ್ಪೋದು ಎಂಚಿನ ಪ್ರೇಯರ್ ಮಂತೊಂದುಲ್ಲೇರು ಮನಸ್ಸಿನ ಉಳಾಯಿ ನೂರ್ಲ ಅಕ್ಲನ ಸೂಕ್ಷ್ಮ ಮನಸ್ಸು ತಲಾಯ್ಪೋಲ ನನರ ಪೋದು ಬಲ ರಿಟರ್ನ್ ಬತ್ತ ಪನ್ನ ಆ ಜನ ಪಿರಂಚನೆ ಪ್ರಕೋಪಡು ಕೋಪ ತಾಪಾಡು ಬಿರುಗಾಲಿಡು ಬತ್ತನೆ ಬತ್ತದವನಾಗ ಮಾತ್ರ ಅಂಚನೆ ಉಳ್ಳೇರು ಕೆಂಪು ಕಿರಣ ಉಳ್ಳೇರು ಮತ್ತೆಲ್ಲ ಪ್ರೇಮ ತೊಂದರೆ ಉಳ್ಳೇರಿಂದ ಅರ್ಥ ದೇವ್ರು ಬಂತಿರ್ತಾರೆ ಉಳ್ಳಾಯಿ ಪೋಲ ಒಂದು ಮನಸ್ಸದ ಒಂಜನ ತಡೆ ಪೋಂಡು ಜನದ ಆ ಜನ ಉಳ್ಳಾಯಿ ಪೋಂಡು ಉಳ್ಳಾಯಿ ಪೋದು ತೂಣಗ ಅವನ ಮೊಲ್ಲ ಶ್ರೀಮಂತಿ ಆ ಜನ ಎಂಚಿನ ಪ್ರಾರ್ಥನೆ ಅಂತಂದ್ರು ಗೊತ್ತುಂಡ ಆ ಜನ ಪ್ರಾರ್ಥನೆ ಅಂತಂದು ದೇವರೇ ಎಂಕ್ ನೆಕ್ಸ್ಟ್ ವೀಕ್ ದೊಲ್ಲಾಡು ಒಂಜಿ ಫ್ಲ್ಯಾಟ್ ರೆಡಿ ಮಂತದುಲ್ಲೆ ಆ ಫ್ಲ್ಯಾಟ್ ನೆಕ್ಸ್ಟ್ ವೀಕ್ ದೊಲ್ಲಾಡು ಫುಲ್ ಬರ್ತಿ ಆವಡು ಐದು ಪಕ್ಕ ನೆಕ್ಸ್ಟ್ ಕುಡುಂಜಿ ಫ್ಲ್ಯಾಟ್ ಏನು ಕಟ್ಟೊಂದುಲ್ಲೆ ಐಗೋಸ್ಕರ ಎಂಕ್ ಈತ್ ಕಾಸು ಆವಡು ಈತ್ ಕೋಟಿ ಆವಡು ಬಂದು ದೇವರಡ ನಟ್ಟೊಂದು ಆ ಜನ ಬೇಕಾಚರಣೆ ದೇವರಿಗೆ ಕೃತಜ್ಞತೆ ಬಂದಿಜ್ಜೆ ದೇವರ ಹೆಂಗೆ ಕುರ್ಲ ಈತ್ ಕಾಸು ಕೊರಲ ಅಂಚನವರು ಮುಂಚಿನವರು ಒಂದು ಪ್ರಾರ್ಥನೆ ಅಂತಂದುಂಡು ಒಂಚೂರು ಕುಡಂಜಿ ಒಂತೆ ಬಡವೇರನ್ನೆಲ್ಲ ಬಡವೇರ ಆ ಬಡವೆ ಎಂಚಿನ ಪ್ರಾರ್ಥನೆ ಅಂತಂದಲ್ಲಿ ದೇವರೇ ಎರಡು ₹1 ಇಜ್ಜಿ ಹಿಂಗೆ ₹1 ಕುರ್ಲಿ ಅದನ್ನ ಏನಡ ಕೆಲಸಗಾರ ನೆಕ್ಸ್ಟ್ ಇಡ್ದಾಗ ಕೆಲಸ ನಿಜ್ಜಿ ಹಿಂಗೆ ಬೇಲೆ ನಿಜ್ಜಿ ಇಂಚಿನ ಬೇಲೆ ತಿಕ್ಕಾಡು ಹಿಂಗೆ ಬೇಲೆ ಕೊರ್ಲಿ ಅದನ್ನ ಹೆಂಗೆ ಕಾಸು ಒಂಜಿ ಬುರ್ದು ತಿಕ್ಕಾಡು ಬಂಗಾರ ಬುರ್ದು ತಿಕ್ಕಾಡು ಅಂಚೆ ಪ್ರಾರ್ಥನೆ ಅಂತಂದು
ಈ ಜನಕ್ಕೆ ಬೆಚ್ಚಾಂಡು ಈ ಜನ ಸೀದಾ ದೇವರಡು ಪೋದು ಬಂದರು ಇಂಚೆಂಚೆ ಪ್ರಾರ್ಥನೆ ಅಂತಂದು ಲೇರು ಮಾತಿರಲ್ಲ ಹೆಂಗೆ ಕಾಸು ಕೊರಲಿ ಹಿಂಗೆ ಕಾರ್ ಕೊರಲಿ ಬಸ್ ಕೊರಲಿ ಹಿಂಗೆ ಫ್ಲಾಟ್ ಕಟ್ಟರುಂಡು ಈ ತಾವಡು ಆ ತಾವಡು ಅವೇನೇ ಪ್ರಾರ್ಥನೆ ಅಂತಂದ್ರೆ ಏರ್ಲೈರೇ ಕೃತಜ್ಞತೆ ಪಣದಿದ್ದೇರು ಅಂಜನ ದೇವರು ಬಂಡೇರು ಅಂಚಿನಕ್ಲೇನು ಮಾತಾ ಎಂಜಿನ ಪೊಡಿ ಸಂಹಾರ ಮನ್ ಪೊಡಿಚಿ ಅಂಜಿನಕ್ಲೇನು ಮಾತಾ ಈ ಮನಸ್ಸು ತಿರ್ಗಾವುಡು ಪಂಡ ದೇವರು ಬಂಡೇರು ದೇವರಿನಲ್ಲ ಈ ದೂತೇರ್ನಲ್ಲ ಸಂಭಾಷಣೆ ಸುರುತ ಫಸ್ಟ್ ಪೋದು ಬತ್ತಿನ ದೂತಿತ್ತು ಕೇನೊಂದುರ್ಲಿ ಅಯಾಡೆಗೆ ತಿಳಿತೆ ದದ ಪಂಡ ದೇವರು ಆಯನಲ ಪರೀಕ್ಷೆ ಮಂತೇರು ಅವಳಿ ಅಂಬ್ಯಾಲ್ನ ಪರೀಕ್ಷೆ ಮಂತೇರು 2 ಜನನ ಪರೀಕ್ಷೆ ಮಂತೇರು ತುಲೆ ಇನ್ನೊಂದು ಕತೆ ಹೆಂಗೆ ಮಸ್ತ್ ಇಂಟ್ರೆಸ್ಟ್ ಆಗ ಎಡ್ಡ ಇತ್ತದ ಕತೆ ಅಂತ ಬಂದಿ ಇತ್ತದ ಪ್ರಪಂಚ ಕತೆ ಅಂತ ಬಂದಿ ದಾದ ಪಂಡ ಇದು ಮಾತೆಲ್ಲ ಒಂದೇ ರೀತಿ ಪ್ರಾರ್ಥನೆ ಮಾಡೋದು ಪ್ರೇಯರ್ ಮಾಡೋದು ನಾವು ಮಾತ ಧರ್ಮದಾಗಲ್ಲ ಅವೇ ರೀತಿ ಮೊಳ್ಳಾಗ್ಲಿ ಪುರ ಶ್ರೀಮಂತರು ಪುರ ಅವೇ ಆ ಜನ ತೂಲಕನೆ ಹೆಂಗೆ ಈತು ಫ್ಲಾಟ್ ಆವಡು ನೆಕ್ಸ್ಟ್ ಈ ಫ್ಲಾಟ್ ಫುಲ್ ಆದು ನೆಕ್ಸ್ಟ್ ಒಂಜಿ ಫ್ಲಾಟ್ ಕಟ್ಟೊಂದಿಲ್ಲ ಐಟು ಈತು ಫುಲ್ ಆವಡು ನೆಕ್ಸ್ಟ್ ಕುಡೊಂಜಿ ಜಾಗದ ಇದು ಅವಳೊಂಜಿ ಫ್ಲಾಟ್ ಕಟ್ಟೊಂಡು ಈತ ಆವಡು ದೇವರೇ ಒಂಜಿ ಮಲ್ಪುಲೆ ಇನಿ ಹೆಂಗೆ ಈತ ಬೊಕ್ಕ ಮೊಲ್ಲ ಎನ್ನ ಮಗಕ್ಕೆ ಒಂಜಿ ಹೆಲಿಕಾಪ್ಟರ್ ತೆಪ್ಪರೊಂಡು ಈತ ಕಾಸು ಆವಡು ಒಂಜಿ ಕಾಸು ಬರಡು ಬೊಕ್ಕ ಆ ಜನ ಲೋನ್ ಹೆಂಗೆ ಸ್ಯಾಂಕ್ಷನ್ ಮಲ್ಪಡು ಈತು ಲೋನ್ ಆವಡು ಆತ ಲೋನ್ ಆವಡು ದೇವರೇ ಕೊರಲಿ ಐನೇ ಮಲ್ಲಕ್ಕಲು ಪ್ರಾರ್ಥನೆ ಎಲ್ಲಿ ಪಾಪದಾಗಲಿ ಬಜ್ಜಿ ಬಡವರನ್ನ ಇಂಚಾನೆ ಪ್ರಾರ್ಥನೆ ಹೆಂಗೆ 1 ರೂಪಾಯಿ 1 ರೂಪಾಯಿ ಇರಲಿ 2 ರೂಪಾಯಿ ಇರಲಿ ಅಂಜನ ಹೆಂಗೆ ಕೆಲಸ ಪೇರೆ ಹಿಂಗೆ ಬೇಲಜ್ಜಿ ಸಾಲ ಇರಲಿ ಕೊರ್ಪುಜಿ ಹೆಂಗೆ ಪರಿಹಾರ ಆವಡು ಅಥವಾ ಒನಸನ ಪೇರೆ ಆವಡು ದಾಲಜ್ಜಿ ಅಂಚನೆ ಪ್ರೇಯರ್ ಮಾಡ್ಕೊಂಡು ಪಾಪದಾಗ ಅವೇ ತುಲೆ ನಮ್ಮಲ್ಲ ಯಾನಲ್ಲ ನಿಕ್ಲ ಮಾತೆಲ್ಲ ಅಂಚನೆ ಪ್ರೇಯರ್ ಮಾಡ್ಕೊಂಡು ದೇವರ ಪ್ರತಿಯೊಬ್ಬರು ಅಂಚನೆ ಪ್ರೇಯರ್ ದಾಪನ ನಮಕ್ ದೇವರು ಕೊರ್ಪುನಾರ ಆದುಳ್ಳೇರು ಅಂಚನೆ ಕುರುಡು ಕೊರ್ಲೆ ಅನ್ಕೇನೊಂದು ನಮ್ಮ ಈತ್ನಾಟ ನಮ್ಮ ಬದುಕುದಿಲ್ಲ ಐಕೋಸ್ಕರ ನಮ್ಮ ಕೃತಜ್ಞತೆ ಪಂಪ್ನಕ್ಲಿ ಭಾರಿ ಕಮ್ಮಿ ಕೆಲವೇರು ಮಾತು ಅಂಚೆ ಕೃತಜ್ಞತೆ ಮಲ್ಪನಕ್ಲಿ ಐಕೆ ಇತ್ತಿದ ಪ್ರಪಂಚಡು ರೋಗ ರುಜಿನ ಬರ್ಪುಂಡು ಮಹತ್ತಲ ಬರ್ಪುಂಡು ಅವು ಇಂಚಿನ ಒಂಜಿ ಪ್ರೇಯರ್ ಹಿಡ್ದದು ನಮ್ಮ ದಾದ ಪಂಡ ನಮಗೆ ಯಾಪಲ ಬೋಡು ನನ್ನ ಮಹತಲ ಬೋಡದು ಮಹತಲ ಬರ್ಪುಂಡು ರೋಗಲ ಬರ್ಪುಂಡು ಕಾಸು ಬಂದಾಗ ರೋಗಲ ಬರ್ಪುಂಡು ಕಾಸು ಕೊರಲಿ ಕಾಸು ಕೊರ್ಪಿ ದೇವ್ರು ಆಯ್ತು ತೊಟ್ಟಿಗೆ ರೋಗಲ ಬರ್ಪುಂಡು ತುಲೆ ನಮ್ಮ ಅಂಚ ಮನ್ಪುನ ಒಂಜಿ ಮಲ್ಲವನೇ ತಪ್ಪು ದಾಯ ಪಂಡ ನಮ್ಮ ಬದುಕು ತುಪ್ಪುನಗ ನಮ್ಮ ದೇವರು ಕೃತಜ್ಞತೆ ಪಂಡ ಚಿತ್ತನೊಂಜಿ ಮನೋಭಾವಲು ಉಪ್ಪುಡು ನಮ್ಮ ನನ್ನರು ಏರ ಹೆಲ್ಪ್ ಮಲ್ಪನ ನಮಕ್ ನಮ್ಮ ಕೃತಜ್ಞತೆ ಪಂಡ ಚಿತ್ತನೊಂಜಿ ಎಡ್ಡಂಡು ಉಪಕಾರ ಉಂಡು ಥ್ಯಾಂಕ್ಸ್ ಪಂಡ ಚಿತ್ತನೊಂಜಿ ಮನೋಭಾವ ಇತ್ತಂದ ಅವು ಭಾರಿ ಎಡ್ಡೆ ಪಂಡ ಒಂಜಿ ನಿಕೋಲಾ ಟೆಸ್ಲಾ ಒಂಜಿ ಆಧ್ಯಾತ್ಮಿಕ ವಿಷಯದ ಆ ಜನ ಅಂಜನ ಮಾಡ್ಕೊಂಡು 350 ಪನ್ನಂಚಿನ ಆ ಜನ ನಮ್ಮ ಇಂಚಿನ ಆಂಡು ಮಂಡ ಅವು ಆಪುಂಡು ಪಂಡ ಚಿತ್ತ ನಂಬಿಕೆ ಉಪ್ಪುಡು ನಮಕ್ ಪಂಡ ನಮ್ಮ ಆಧ್ಯಾತ್ಮಿಕದ ಅಂಚನೆ ನಮಕ್ ಆಪುಂಡು ದೇವ್ರು ಕೊರ್ಪೇರು ದೇವ್ರು ಉಳ್ಳೇರು ಪಂಡ ಚಿತ್ತನೊಂಜಿ ನಂಬಿಕೆ ನಮಕ್ ಓಡು ನಮ್ಮ ಐತೆ ಉಳ್ಳ ನಮ್ಮ ಉಪ್ಪುಡು ನಮ್ಮ ಉಳ್ಳ ನಮ್ಮ ಉಪ್ಪು ನಿಂಚ ನಮ್ಮ ಉಪ್ಪೆರೆ ಇರೋ ಒಂಜಿ ಶಕ್ತಿ ನಮ್ಮನ್ನು ಸಾಂಗೊಂದು ಅಂಚನೆ ನಡೆದ ಆ ಸಾಂಗನಂಜನ ಶಕ್ತಿ ನಮ್ಮ ಯಾಪಲ ಕೃತಜ್ಞತೆ ಪಂಡೊಂದು ಇಪ್ಪುಡು ಅಂಚನ ಮಾತ್ರ ನಮ್ಮ ಜೀವನ ಸಾರ್ಥಕ.